ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚಲರು ಮಾತಾಡಿಲ್ಲ ಕೂಡ ಎನ್ನ ಚಾನಲ್ಗೆ ಸ್ವಾಗತ. ನಂದು ಇನ್ನಿತ ವೀಡಿಯೋ ಶುರುಮಂತನೆಗೆ ತುಂಬು ಎರಡು ಚಾನಲ್ಗೆ ಹೊಸತ್ತು ವ್ಯೂವರ್ಸ್ ಬತ್ತಿರ್ನ ಚಾನಲ್ನ ಫಸ್ಟ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಈ ವಿಡಿಯೋ ಪೂರ್ತಿ ತುಲೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಪನ್ನೊಂದು ವಿಡಿಯೋ ಹಂಚ್ಕೊಂದಿಲ್ಲ. ಇನಿ ಏನಿತ ಬೆದ್ರ ಕಡತ್ತದು ಬತ್ತೆ. ಸೊ ದೂರ ಪೋಪುನಿಂದ ಪಂಡ ನಮ್ಮ ಹೊಸನಾಡು ಮಾತೆಲ್ಲ ಕೇಂದಿಪ್ಪಾರು 2 ಜನ ಕೇಂದರ ಗೊತ್ತಿಜ್ಜಿ ಸಾಧಾರಣದ ಮಟ್ಟಿಗೆ ಕೊಡ್ಯಾಡ್ಕ ಅಂದ್ ಕೇಂದಿಪ್ಪಾರು. ಶ್ರೀ ಅನ್ನಪೂರ್ಣೇಶ್ವರಿ ಅಪ್ಪನ ಸನ್ನಿಧಾನಕ್ಕೆ ಹೋಗಿಲ್ಲ. ನಾನು ಸುಮಾರು ಸಲ ಇಂಚ ಕೆಲವು ವೀಡಿಯೋಡು ತೂದಿತ್ತೆ ಸ್ವಲ್ಪ ಕೇಳೊಂದಿತ್ತೆ ಕೊಡ್ಯಾಡ್ಕ ಅಂದು ದಾದ ಮರಣರ ಅಂಚನೆ ಫೋನಾಗ ಎಷ್ಟು ತೊಗೊಂಡು ಅಂಚೆ ಅಡೆಗೆ ಇನ್ನಾಡು ಅಂಚ ನಮ್ಮ ಕೊಡ್ಯಾಡ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಕ್ಕೆ ಹೋಗಿಲ್ಲ. ಎನ್ನ ಚಾನಲ್ ಬರ್ಪಿನ ವೀಡಿಯೋದ ಉದ್ದೇಶದಾದ ಬಂಡ ಈತ ಕೆಲವೇರು ಊರುಡಿದ್ನಾಗಲು ಸಾಧಾರಣದ ಮಟ್ಟಿಗೆ ಮಾತ್ರ ದೇವಸ್ಥಾನಗಳ ಹೋಗಿಪ್ಪೇರು ತೂದಿಪ್ಪೇರು ಎಲ್ಲ ನಮ್ಮ ಕೆಲವು ದೂರದ ಊರು ಕೆಲವರು ಇಪ್ಪೇರು ಅಕ್ಕಳಿಗೆ ಈ ನಮ್ಮ ದೇವಸ್ಥಾನಕ್ಕೆ ಪೋಯರ್ ಹಾಪುಜಿ ಬೊಕ್ಕ ಕೆಲವು ದೇವಸ್ಥಾನ ಊರುಡು ಬತ್ತನೆಲ್ಲ ಮಾತಾ ದೇವಸ್ಥಾನ ಪೋಯರ್ ಹಾಪುಜಿ ಕೆಲವು ದೇವಸ್ಥಾನ ಪೋಪೇರು ಅಂಚ ಕೆಲವರಿಗೆ ಪೋಡೊಂದಿಪ್ಪುಣು ಅಂಚ ಪೋಡೊಂದಿಪ್ಪುನಕ್ಲೆಗ್ ಒಂಜಿ ಪೋಯ್ಲಕ್ಕ ಆವಡು ಎನ್ನ ಚಾನಲ್ ಒಂಜಿ ಎಲ್ಲೆ ಮಟ್ಟದ ಬ್ಲಾಗ್ ಮನ್ಪುಣಿ. ಸೊ ಅವು ಜನಕ್ಕೆ ಇಷ್ಟ ಆಪುಜಿ ಅವು ಬೊಕ್ಕದ ವಿಷಯ. ಎನ್ನ ಚಾನಲ್ದ ಉದ್ದೇಶ ಆತೆ ಕೆಲವು ಬೇತ ಇಂಚ ಫನ್ ವ್ಲಾಗ್ಸ್ ಬರಬಾರ್ದು ನಾವು ಬರ ಜಸ್ಟ್ ಎಂಜಾಯ್ಮೆಂಟ್ಗೆ ಪಾಡ್ನಿ ಸಪೋರ್ಟ್ ಮನ್ಪುಲೆ ನಿಕ್ಲೆಗ್ ನನ್ನ ಎರಡು ದೇವಸ್ಥಾನದ ಅಂಚನೆ ಕೆಲವು ಕಾಮಿಡಿ ಎಲ್ಲ ವ್ಲಾಗ್ಸ್ ಮತ್ತು ಬರೋಂದಿಪ್ಪುಡು ಇದನ್ನೇ ಸಪೋರ್ಟ್ ಮನ್ಪುಲೆ. ನಮ್ಮ ತುಳುನಾಡದ ಒಂಜಿ ಕಿನ್ನೆ ಮಟ್ಟದ ಪ್ರತಿಭೆ ನಿಕಲ ಸಪೋರ್ಟ್ ಇತ್ತಂದ ಮಲ್ಲ ಮಟ್ಟಿಗೆ ಬೆಳೆಪುನಂಚ ಆವಡು ಒಂದು ನಿಕಲ ಆಶೀರ್ವಾದ. ನಮ್ಮೈತ ಬೆದ್ರಗರದು ಯಾನ ಇದನ್ನಡ ದಾಯಿ ವೀಡಿಯೋ ಮಂತಿಜಿ ಬಂಡ ಆಲ್ಮೋಸ್ಟ್ ಮೂಡಬಿದ್ರೆ ಬೆದ್ರ ಬಂಡ ಮಾತೆರೆಗಳ ಗೊತ್ತಿಪ್ಪುಡು ಪಕ್ಕಡೆ ಅಡೆಮುಟ್ಟದ ಸಾದಿ ಅವು ಒಂದು ದಾಯಿ ಲಾಗ್ ಮಾಡ್ತೀನಿ. ಬೆದ್ರದ್ದು ಏರ್ಗಂಡ್ಲ ರೂಟ್ ಗೊತ್ತಿಪ್ಪುಡ ಬೋರ್ಡಂಡ ನಿಕ್ಲು ಬೆದ್ರ ಬತ್ತದು ಕೊಡ್ಯಾಡ್ಕ ಕ್ಷೇತ್ರದ ಒಲ್ಪರ್ದ ಬಾಂಡಲ್ಲಿ ಹಾಕೊಂಡು ಅಂಡ ನಿಕ್ಲಿಗೆ ಬೆದ್ರಾಗ ಬರೀ ಗೊತ್ತಿತ್ತಂಡ ಬೆದ್ರ ಬತ್ತದು ಮ್ಯಾಪ್ ಆಡಲೆ ನಿಕ್ಲಿಗೆ ಗೂಗಲ್ ಮ್ಯಾಪ್ಡು ರೋಡ್ ತೋಚ್ಕೊಂಡು. ಸೊ ನಮ್ಮ ಮುಟ್ಟ ಬರೋದಿಲ್ಲ ದೇವಸ್ಥಾನಕ್ಕೆ ರೂಟ್ ಬೋರ್ಡ್ ಯಾನ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಸಪೋರ್ಟ್ ಮನ್ಪುಲಿ ನಿಕ್ಲ ಸಪೋರ್ಟ್ ಇತ್ತಂಡ ದಾದಲ ಮಲ್ಪೊಲಿ ಮಸ್ತ್ ದಿನದ ಬೊಕ್ಕ ಎನ್ನ ಮೋಟೋ ವ್ಲಾಗ್ ಲಾಸ್ಟ್ ಕೇರಳಗ್ಲ ಜಾಸ್ತಿ ಎಲ್ಲ ಏನು ಗಾಡಿ ವ್ಲಾಗ್ ಮನ್ಲಿಜ್ಜಿ ಕೇರಳದ ವ್ಲಾಗ್ಲ ಜಸ್ಟ್ ಕ್ಲಿಪ್ಪಿಂಗ್ಸ್ ಮಾಡ್ತೀನಿ ಮಾತ್ರ. ಇವಾಗ ಎನ್ನ ಕೆಲವು ರಂಗೋಲಿ ಆರ್ಟ್ಗೆ ಬರ ನಿಕ್ಲ ಮಸ್ತ್ ಸಪೋರ್ಟ್ ಇತ್ತಂಡು ಅಂಚನೆ ಸಪೋರ್ಟು ಎನ್ನ ಹೆಂಚಿನ ವ್ಲಾಗ್ಗಳ ಬರಡು ಒಂದು ಕೇನೊಂದು ನಮ್ಮ ದೇವಸ್ಥಾನದ ಮುಖ್ಯ ಬಾಕಿಲ್ದಡೆ ಬತ್ತ. ಸೊ ನಮ್ಮ ಉಲೈ ವೀಡಿಯೋ ಮನ್ಪೇರ ಬುಡ್ಪೇರ ಇಜ್ಜ ಗೊತ್ತಿಜ್ಜಿ ಪೋಯಿ ಬಲೆ ತೂಕ. ಹಾಯ್, ನಮ್ಮ ದೇವಸ್ಥಾನದ ಉಲೈ ನಡ್ಕೊಂಡು ಹೋಗಿಲ್ಲ ಉಲೈ ನೆಟ್ಟಿದ ಕೋಪಿ. ಸೊ ನಮಕ್ ದೇವಸ್ಥಾನ ಹಂಚಿಗೆ ಎದುರುಡು ತೋಜಿಡು ತೂವಲಿ ದೇವಸ್ಥಾನ ನಿಕ್ಲಿಗೆ ತೋಜಿಡು ಎದುರುಡು ಅಂದರೆ ನಮ್ಮ ಕೊಡ್ಯಾಡ್ಕ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಭಾರಿ ಪೊರ್ಲುದ ದೇವಸ್ಥಾನ ಸ್ಟ್ರಕ್ಚರ್ ಕೂಡ ಹೊಸನಾಡು ಕೊಡ್ಯಾಡ್ಕ ಮನ್ಪೇರು ತೂವಲಿ.
ಸೊ ಮೂಲು ಕುಲೈಡ್ ಓಮಾತ ದೇವರನ್ನ ಗುಡಿ ಉಂಡು ಬಂಡ ಮಹಾಗಣಪತಿ ದೇವರನ ಗುಡಿ ಉಂಡು ಅಂಚನೆ ಸೋಮೇಶ್ವರ ದೇವರನ ಶಿವದೇವರನ ಒಂಜಿ ಲಿಂಗ ಉಂಡು. ಸೊ ಒಂಜಿ ಗುಡಿ ಉಂಡು ಅಂಚನೆ ದೇವರನ ಎಡತ ಮೇಟ್ ಈ ಸೈಡ್ ಪಿರೋಡು ಆಂಜನೇಯ ಸ್ವಾಮಿನ ಗುಡಿ ಉಂಡು. ಸೊ ಒಂದು ಈತ ದೇವಸ್ಥಾನದ ಕುಲೈರಿಪ್ನ ಗುಡಿ. ಸೊ ಪ್ರಧಾನ ದೇವತೆ ಅನ್ನಪೂರ್ಣೇಶ್ವರಿ ದೇವಿ. ಸೊ ಅವೆಂತ ನಿಕಲ್ತ ತುಯ್ಯಾರುಲ್ಲಾರು. ಅಂಚನೆ ದೇವಸ್ಥಾನದ ಬಲ್ತ ಮೇಟು ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಿ ಉಂಡು. ಸೊ ಅಡಿಗಳ ಪೋದು ಬರ್ಕ ಬೆಲೆ. ಹಾಯ್ ತುಯ್ಯಾರು ದೇವಸ್ಥಾನ ಅಂಚಿನ ಅಯ್ಯಪ್ಪ ಸ್ವಾಮಿನ ಗುಡಿ ಮತ್ತು ತುಯ್ಯಾರು ನಿಕ್ಲುತ್ತೆ. ಸೊ ಮುಲ್ತೆ ಎಳ್ಳೆ ಮಟ್ಟದ ಎಂಕ್ ಗೊತ್ತಿತ್ತಲಕ ಇಷ್ಟದಾದ ಬಂಡ ಯಾನ್ ತೆರಿನ ಮಟ್ಟಿಗೆ ಪನ್ನೊಡಂಡ ಎಂಬು ಹೆಗ್ಗಡೆ ವಂಶದಕ್ಲು ನೇನು ಈ ಕೊಡ್ಯಡ್ಕ ಸ್ಥಳನ ಆಲೊಂದಿತ್ತರಿಗೆ ಐ ಬೊಕ್ಕ ಅಕ್ಲ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಹೊರನಾಡು ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಪೋಯಿನಪ್ಪಾಗ ಅಲ್ಪ ಎಂಕ್ಲ ಊರುಳ್ಳ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಅಂಜಿ ನಿರ್ಮಾಣ ಮನ್ಪೊಡುಂದಕ್ಕೆ ಎನ್ನಾಗ ಅಲ್ಪ ಇದ್ದೊಕ್ಕ ಕಟೀಲು ಬತ್ತದ ಪೂರ ಮಾತುಕತೆ ಅದು ಅಷ್ಟ ಅವಂಗಳ ಪ್ರಶ್ನೆ ಬರೆದಿದೆ. ಐ ಬೊಕ್ಕ ಪೇಜಾವರ ವಿಶ್ವೇತೀರ್ಥ ಸ್ವಾಮೀಜಿ ನೇನು ಪುರ ಮರುನಾಮಕರಣ ಮಂತದ್ದು ಹೊಸನಾಡು ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಕೊಡ್ಯಾಡ್ಕ ಅಂದು ಈ ದೇವಸ್ಥಾನ ನಿರ್ಮಾಣ ಆಂಡಿಗೆ. ಸೊ ಇದು ಎಂಕು ಗೊತ್ತಿತ್ತಿನ ಮಟ್ಟಿಗೆ ಎಲ್ಲಿ ಹಿಸ್ಟ್ರಿ. ಸೊ ನಿರ್ಧಾರ ತಪ್ಪಿತ್ತಂಡ ಕ್ಷಮೆ ಮಲ್ತಾಳೆ ಮುಂಚೆನೆ ಗೊತ್ತಿತ್ತಿನಾಗ್ಲಿ ಅಡ್ಡೆ ಮಾಡ್ತಾರೆ ಕಮೆಂಟ್ ಮಾಡಲೆ ಪನ್ನೊಂದು ನನ್ನ ಈ ದೇವಸ್ಥಾನದ ಪಿದ ಇಡುಪಿನ ನಮ್ಮ ಆನೆ ಬೊಕ್ಕ ಅಲ್ಪ ಆಂಜನೇಯ ಸ್ವಾಮಿನ ಒಂಜಿ ಮಲ್ಲ ಮೂರ್ತಿಂಡು ಐನು ತೂಕ ಬಲೆ ಮೂಲು ದಾದ ಬಂಡ ವೀಡಿಯೋ ಮಲ್ಪರೆ ಫೋಟೋಗ್ರಫಿಗೆ ಪೂರ ಪರ್ಮಿಷನ್ ಇಜ್ಜಿ. ಸೊ ಯಾನು ಅಲ್ಪ ಪರ್ಮಿಷನ್ ತೆತ್ತೊಂದು ಯೂಟ್ಯೂಬ್ ಪಾಡ್ರೆ ಒಂದು ಪೂರ ಪರ್ಮಿಷನ್ ತೆತ್ತೊಂದು ಐ ಬೊಕ್ಕ ವೀಡಿಯೋ ಮಾಡ್ತೀನಿ. ಸೊ ಮುಲ್ಪ ಉಲೈ ಫೋಟೋ ವೀಡಿಯೋ ಹೋಯ್ಕಲ ಅವಕಾಶ ಇಜ್ಜಿ ನಂಜಿ ಇನ್ಫಾರ್ಮೇಷನ್ ನಿಕ್ಲೆಗೆ.
ತೋಜು ನಿಕ್ಲೆಗ್ ಮುಲ್ಪ 25 ಫೀಟ್ ಎತ್ತರದ ಒಂಜಿ ಆಂಜನೇಯನ ಮೂರ್ತಿ ಉಂಡು. ನಮಕ್ ದೇವಸ್ಥಾನ ಎಂಟ್ರ್ ಆಪುನಲ್ ಉಪ್ಪನೆ ದೇವಸ್ಥಾನ ಎಂಟ್ರ್ ಆಪುನಲ್ ಅಲ್ಪಡ್ದು ಇಜ್ಜಿ ಬನ್ನಾಗ ನಮಕ್ 25 ಫೀಟ್ ಹನುಮಂತನ ಮೂರ್ತಿ ತಿಕ್ಕುಂಡು. ಭಾರಿ ಪೊರ್ಲುದ ಮೂರ್ತಿ ತೂವೊಲಿ. ಹಾಯ್ ನಿಖಲ್ ಮಾತ ತುಯ್ಯಾರು ವೀಡಿಯೋ ಮಾತ ಮಸ್ತ್ ದೇವಸ್ಥಾನದ ಉಲ ಇದಲ್ಲ ಅಂಚೆನೆ ನಮ್ಮ ಪಿದೇಡ್ ಎಂಜ ಮಾತ್ರ ಒಂದು ಪೂರ ಈ ವ್ಲಾಗ್ ತೆಚ್ಪೆ. ಸೊ ನಿಕ್ಲೆಗೆ ಈ ವಿಡಿಯೋ ಮಸ್ತ್ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆದಿತ್ತನ ವೀಡಿಯೋನ ಲೈಕ್ ಮನ್ಪ್ಲೆ, ಅಂಚನೆ ಶೇರ್ ಮನ್ಪ್ಲೆ, ಅಂಚನೆ ಹೊಸತ್ತೇರ್ಲ ಬತ್ತಿತ್ತಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಲೆ ಪನ್ನೊಂದು. ಈ ವಿಡಿಯೋ ನಾನು ಈ ವ್ಲಾಗ್ನ ಇಡೆಗೆ ಎಂಡ್ ಬಂತಂದುಲ್ಲೆ. ಥ್ಯಾಂಕ್ ಯು ಸೊ ಮಚ್. ನಿಖಲ್ ಸಪೋರ್ಟ್ ನಲ್ನಾತ್ ಬೋರ್ಡ್ ಪನ್ನೊಂದು ಈ ವಿಡಿಯೋನ ಎಂಡ್ ಮನ್ಪೆ. ಥ್ಯಾಂಕ್ ಯು.